ಹಾಯ್ ಎವ್ರಿವನ್, ಮಾತೆರ್ಲ art and stitching Tulu channel ಗ್ ಸ್ವಾಗತ. ಎಂಚ ಉಲ್ಲರ್ ಮಾತೆರ್ಲ? ಪೂರ ಹುಷಾರುಲ್ನರ ಎನ್ನದ ಇನಿತ ವಿಡಿಯೋ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಫಸ್ಟ್ ಗು ಉಂದು ಶೋಲ್ಡರ್ ಜಾಯಿಂಟ್ ಮಲ್ತೊಂದುಲ್ಲೆ. ರಡ್ಡ್ ಶೋಲ್ಡರ್ ಲ ಜಾಯಿಂಟ್ ಮಲ್ಪೊಡು. ತೂಲೆ ಯಾನ್ ಜಾಯಿಂಟ್ ಮಲ್ತೊಂದುಲ್ಲೆ. ಜಾಯಿಂಟ್ ಮಲ್ತಾಯಿ ಬೊಕ್ಕ ಇತ್ತೆ ಕ್ರಾಸ್ ಪೀಸ್ 1 ಇಂಚ್ ಅಗೆಲ ದೀದ್ ಯಾನ್ ಕ್ರಾಸ್ ಪೀಸ್ ಕಟ್ ಮಲ್ತೊಂದೆ ಅವೆನ್ ಇತ್ತೆ ಜಾಯಿಂಟ್ ಮಲ್ತೊಂದುಲ್ಲೆ. ಅವು ಜಾಯಿಂಟ್ ಮಲ್ತಾಯಿ ಬೊಕ್ಕ ಬ್ಲೌಸ್ ದ ಮಿತ್ತ್ ದೀದ್ ಸ್ಟಿಚ್ ಮಲ್ಪೊಡು ಪಂಡ ಪೈಪಿಂಗ್ ದೀವೊಡು, ಪೈಪಿಂಗ್ ಮಲ್ಪೊಡು ನೆಕ್ ಗ್. ತೂಲೆ ನಿಕ್ಲೆಗ್ ಉಂದು ಮಾತ ವಿಡಿಯೋಲ ಅರ್ಥ ಆಯಿಜಿಂಡ ಎಂಕುಲು ಎಂಕ್ ಕಮೆಂಟ್ ಮಲ್ಪುಲೆ, ಯಾನ್ ಡೀಟೇಲ್ ಆದ್ ನಿಕ್ಲೆಗ್ ಪನ್ಪೆ. ತೂಲೆ ಇತ್ತೆ ಸ್ಟಿಚ್ ಮಲ್ತೊಂದುಲ್ಲೆ. ಎಂಕ್ ಒಂತೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡು, ಐಕಾದ್ ಯಾನ್ short short part wise video ಮಲ್ತ್ ಪಾಡೊಂದುಲ್ಲೆ. ನಿಕುಲು ಪೂರ ಎಂಕ್ ಸಪೋರ್ಟ್ ಕೊರೊಂದುಲ್ಲಾರ್, ನಿಕುಲು ಸಬ್ಸ್ಕ್ರೈಬ್ ಮಲ್ತುದು ವಿಡಿಯೋ ತೂಲೆ ಪಂದ್ ಪನ್ಪೆ. ತೂಲೆ ಇತ್ತೆ ಯಾನ್ ನೆಕ್ ಪೈಪಿಂಗ್ ದೀವೊಂದುಲ್ಲೆ. ಫಸ್ಟ್ ಗ್ ಇಂಚ ಸ್ಟಿಚ್ ಮಲ್ಪೊಡು. ಅವು ಆಯಿ ಬೊಕ್ಕ ಉಂದೆನ್ ಫೋಲ್ಡ್ ಮಲ್ತುದು ಒಂಚು ಐತ ಮಿತ್ತ್ ಒಂಜಿ ಸ್ಟಿಚ್ ಪಾಡೊಡು. ಇನಿತ ವಿಡಿಯೋಡು ಯಾನ್ ಕ್ರಾಸ್ ಪೀಸ್ ನೆಕ್ ದೀಪುನ ಮಾತ್ರ ಪನೊಂದುಲ್ಲೆ. ನಿಕ್ಲೆಗ್ ಅರ್ಥ ಆಪುಂಡಂದ್ ಎನ್ನುದೆ. ನಿಕ್ಲೆಗ್ ಅರ್ಥ ಆಯಿಜಿಂಡ ಎಂಕ್ ಕಮೆಂಟ್ ಮಲ್ಪುಲೆ. ಪ್ಲೀಸ್ ಎನ್ನ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಲ್ತುದು, ವಿಡಿಯೋ ಲೈಕ್ ಮಲ್ತುದು, ನಿಕಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ಗ್ ಪೂರ ಶೇರ್ ಮಲ್ತುದು ಕಮೆಂಟ್ ಮಲ್ಪುಲೆ. ತೂಲೆ ಇತ್ತೆ ಫೋಲ್ಡ್ ಮಲ್ತುದು ಆಯಿ ಬೊಕ್ಕ ಒಂಚೂರು ಫೋಲ್ಡ್ ಮಲ್ತುದು ಉಂದು ಪೈಪಿಂಗ್ ಲೆಕ ಬರ್ಪುಂಡು, ಅವೆನ್ ಫೋಲ್ಡ್ ಮಲ್ತುದು ಕುಡ ಒಂಜಿ ಸ್ಟಿಚ್ ಪಾಡೊಡು. ಒಂಚೂರು ನೀಟ್ ಆದ್ ಸ್ಟಿಚ್ ಪಾಡ್ಲೆ. ಫ್ರೆಂಡ್ಸ್, ನನ ದುಂಬುದ ವಿಡಿಯೋಡು ಪೂರ ಎನ್ನ ಆರ್ಟ್ ಇಂಚಿತ್ತಿನ ಪೂರ ವಿಡಿಯೋ ಬರ್ಪುಂಡು, ನಿಕುಲು ವೈಟ್ ಮಲ್ಪುಲೆ. ಪ್ಲೀಸ್ ನಮನ ಭಾಷೆನ್ ನಮನ ಭಾಷೆ ಒಂಜಿ ತುಳು ಭಾಷೆಡ್ ಯಾನ್ ಮಲ್ತೊಂದುಲ್ಲೆ, ಐಕ್ ನಿಕುಲು ಪೂರ ಸಪೋರ್ಟ್ ಕೊರೊಡಂದ್ ಪನ್ಪೆ. ಇಂಚ ಪೂರ ಎಂಕಲ್ನ ಊರುದಲ್ಪ ಓಲ ತುಳು ಲ್ಯಾಂಗ್ವೇಜ್ ಇಜ್ಜಿ, ಅಂಡಲ ಯಾನ್ ಒಂಚೂರು ನಮನ ಭಾಷೆ ಉಂದಾವರ ಬಲ್ಲಿ ಪಂಡುದು ಯಾನ್ ಒಂಜಿ ಚಾನೆಲ್ ಓಪನ್ ಮಲ್ದೆ. ನಿಕುಲು ಪೂರ ಐಕ್ ಸಪೋರ್ಟ್ ಕೊರೊಡು. ವಿಡಿಯೋ ತೂಯಿನೆಕ್ ಧನ್ಯವಾದ.